ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಬ್ರೆಡ್ ರೋಲ್ ಎಂಚ ಮಲ್ಪುನ ಪಂದು ತೂಕ ಒಂದೊಂಜಿ ನಾರ್ತ್ ಇಂಡಿಯನ್ ಸ್ನ್ಯಾಕ್ಸ್ ಮಸ್ತ್ ಕ್ರಿಸ್ಪಿ ಅದು ಬಾರಿ ಲಾಯ್ಕ್ ಆಪುಂಡು ಮಲ್ತು ತುಲೆ ಇಲ್ಲಡು. ಇತ್ತೆ ಮೂಲೆ ರಡ್ಡ್ ಪಟ್ಟೆಡೆ ತೊಂದೆ ಬೇಯ್ಪದು ಅವಿನಿತ್ತೆ ಕೈಟ್ ಇಂಚ ಪುಜೆಂಕ್ಲೆ ಮ್ಯಾಶ್ ಮಲ್ಪುಲೆ. ಇತ್ತೆನೆಕ್ ಒಂಜಿ ಸಣ್ಣ ಕೊಚ್ಚಿದ ನೀರುಳ್ಳಿ, ಅರ್ಧ ಚಮಚ ಜೀರಿಗೆ, ಅರ್ಧ ಚಮಚ ಉಪ್ಪು, ಒಂಚೂರು ಗರಂ ಮಸಾಲ ಪೊಡಿ, ಬೋಡಂಡ ಪಾಡ್ಲೆ ಪಾಡ್ಜಿಡಲ ಹಾಪುಂಡು, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ಸಣ್ಣ ಕೊಚ್ಚಿದ ರಡ್ಡ್ ತುಂದೇನು ಪೂರ ಪಾಡ್ದು ಇಂಚೆಲ್ಲ ಮಿಕ್ಸ್ ಮಲ್ಪುಲೆ. ಅಲ್ಲಿ ಇಂಚ ಮಿಕ್ಸ್ಚರ್ ಮಲ್ಪೊಡು. ಮಿಕ್ಸ್ಚರ್ ತಯಾರಾಂಡು ಇತ್ತೆ ನಮ್ಮ ಬ್ರೆಡ್ ದೆತೊನ್ಗ ಮುಲ್ ರಡ್ಡ್ ಸ್ಲೈಸ್ ಏನು ಬ್ರೆಡ್ ದೆತೊಂದೆ ಒಂದೆತ ಸೈಡ್ ಪೂರ ಇಂಚ ಕಟ್ ಮಲ್ದೆತೊನೊಡು. ದಯಪಂಡ ಒಂದು ಸೈಡ್ ಒಂಚೂರು ಹಾರ್ಡ್ ಉಪ್ಪುಂಡು ಗಟ್ಟಿ ಐಕೆ ಒಂದೇನು ಪೂರ ಇಂಚ ಕಟ್ ಮಲ್ಪುಲೆ. ಇದಕ್ಕೆ ಸ್ಕ್ವೇರ್ ಬ್ರೆಡ್ ತೊಂದ ಎಟ್ಟೆ ಇಂಚ ಕಟ್ ಮಲ್ಪರೆ ಏನೋ ಒಂದು ಒಂಜಿ ಸೈಡ್ ಮುಲ್ಲ ರೌಂಡ್ ಉಂಡು ಅಲ್ಲ ಇಂಚ ಕಟ್ ಮಲ್ದೆ ತೊಲ್ಲೆ. ಇತ್ತೆ ಮೂಲೆ ನೀರು ದಿತ್ತೆ ಸೈಡ್ ಒಂದು ನೀರು ಎಡ್ತೆಂಕ್ ಮುರ್ಕದು ಅವೇನು ಚಂಡಿ ಮಲ್ತೊನೋಡು ಅಲ್ಲಿ ಚೂರು ಇಂಚ ಜಸ್ಟ್ ಚಂಡಿ ಮಲ್ಪಲೆ ರಡ್ಡ್ ಸೈಡ್ ಇಡ್ಲ ಬೊಕ್ಕ ಕೈ ಇಂಚ ಒತ್ತುವುದು ನೀರು ದೆಪ್ಪುಲೆ. ಎಕ್ಸ್ಟ್ರಾ ನೀರು ದಾಲ ಎಪ್ಪರೆ ಬಲ್ಲೆ ಇಂಚ ಗಟ್ಟಿ ಒತ್ತುಲೆ ಬೊಕ್ಕ ಇಂಚ ಸಾಫ್ಟ್ ಆಪುಂಡು ಅದಾಗ ಅವು ಬ್ರೆಡ್ ಅಲ್ಲ ಇಂಚ ಸರಿ ಒತ್ತುದು ಅವು ನೀರು ಪೂರ ದೆಪ್ಪುಲೆ ಇತ್ತೆ ಸಾಫ್ಟ್ ಆಪುಂಡು. ಇತ್ತೆ ಒಂದು ನಡುಟು ಮಿಕ್ಸ್ಚರ್ ಪಾಡ್ಗ ಅವು ಬಟಾಟೆದ ಅಲ್ಲ ಇಂಚ ನಾನು ಒಂಚೂರು ಪಾಡುವೆನ ಇಂಚ ಪಾಡ್ದು ಇತ್ತೆ ಒಂದೇನು ರೋಲ್ದ ಲೆಕ್ಕ ಮಲ್ಪೊಡು ಮುಚ್ಚಿದು ಪೂರ ಸೈಡ್ಲ ಇಂಚ ಮುಚ್ಚಿದು ಒತ್ತುವುದು ಸೀಲ್ ಮಲ್ಪೊಡು ಬಂದ್ ಮಲ್ಪಲೆ ಅಲ್ಲ ಇಂಚ ರಡ್ಡ್ ಸೈಡ್ ಇಡ್ಲ ಬಂದ್ ಮಲ್ಪಲೆ. ಇದನ್ನ ಸಾಫ್ಟ್ ಇಪ್ಪುಂಡು ಅಂಚ ಅದೊಂದು ರೋಲ್ ಮಲ್ಪರೆ ದಾಲೆ ಪ್ರಾಬ್ಲಮ್ ಆಪುಜಿ ಅಲ್ಲ ಇಂಚ ಲಾಯ್ಕಡ್ ರೋಲ್ ಮಲ್ಪರೆ ಬರ್ಪುಂಡು. ಮೂಲೆ 4 ರೋಲ್ ಮಲ್ದೆ ತೊಂಡೆ ಒಂದೇನಿತ್ತೆ ಎಣ್ಣೆಡು ಡೀಪ್ ಫ್ರೈ ಮಲ್ಪುಗ. ಗ್ಯಾಸ್ ಮೀಡಿಯಮ್ ದಿವುಡು ಜೋರು ಗ್ಯಾಸ್ ದಿವರ ಬಲ್ಲಿ. ಬಟಾಟೆ ಬೇಯ್ಪದನ ಇತ್ತಂಡ ಒಂದು ನಿಕ್ಲೆಗ್ 10 ನಿಮಿಷ ಮಲ್ತದ ಹಾಪುಂಡು ಬೇಗ ಹಾಪುಂಡು. ಇದು ಕಲರ್ ಲಾಯ್ ಕಡೆ ಚೇಂಜ್ ಆವೊಂದುಂಡು ಅಲ್ಲ ಇಂಚ ಗೋಲ್ಡನ್ ಬಣ್ಣ ಬರೋಡು ಒಂದು ತಾಂಡ್ ಕ್ರಿಸ್ಪಿ ಆದು ಟೇಸ್ಟಿ ಆಪುಂಡು ಒಂದು ಮಲ್ತು ತುಲೆ ಇಲ್ಲಡು ಎಂಚ ಆತನ ಪಂದು ಪಲ್ಲೆ ಇಂಕ್ ಎನ್ನ ಚಾನಲ್ಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.